ಟೈಲರ್ ಒಂಜಿ ಅರು ಪೊಲ್ಲೆರೆ ಉಂಡು. ಅರು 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 ಪೊಲ್ಲೆರೆ ಒಕ್ಕ ಮಧ್ಯಾಹ್ನ ಮಲ್ತಿದ್ದೆ ಮಧ್ಯಾಹ್ನ. ಒಕ್ಕ ಬೊಕ್ಕ ಒಂಜಿ ಪ್ಯಾಂಟ್ the ಜುಪ್ಪು ಬತ್ತುಂಡು. ಕೊರು ಕೊರು ಮಧ್ಯಾಹ್ನ ಮಲ್ತಿಪ್ಪ ಕುಲ್ಲಾರೆ ಕುಲ್ಲಾರೆ ಕಾಂಡ್ರೆ ಹರತ್ ಮಾತ ಬೊಲ್ಲು ಜನ ಅಂದ ಅಂದ ಅಂದ. ಒಂದು ಮಗಲು ದೂರ ಬತ್ತೋನು. ಮಗಲ ಮಗ ಮುಂದೊಂದು ಏನ ಸಜ್ಜಿಗೆ ಅಂತೋಲ್ಲ ಅಲ್ಲ ಇದರ್ದಿಪ್ಪರು ಅಂದ. ಕಾಲೇಜ್ ಬಂದವ್ರ ಒಡೆಂತೆ ಒಡೆಂತೆ ಕಾಲೇಜಿಗೆ ಅಂಚನೆ ಬರ್ನ ಕೊಂಜಿ ಮಲ್ಲ ಒಟ್ಟ ಸೂಜಿ ಬತ್ತಲ್ಲ ಅವ ನೆಟ್ ನೂಲು ಚೂರ್ಲ ಹೋಗುಜಿ. ಓಕೆ. ಸೋನು ಯಾನ್ ಕಾಲೇಜ್ ಹೋದವ್ರಪ್ಪ. ನೋಟ ಬಂಗಾರವಾಯಿತೆ ಶಿವಲ್ಲಿ ಮಾತೆ ಮಾಣಿಕ್ಯವಾಯಿತೆ. ನೋಟ ಬಂಗಾರವಾಯಿತೆ ಶಿವಲ್ಲಿ ನಗುವೆ ಅಕ್ಕ ಮಾರ ಈ ಎಕ್ಕಡು ಸಮಾಜ ನಿಕ್ಕೇನಾಯ್ನೆ ಸರಿ ಇಲ್ಲ ಮಾರೆ, ಸ್ಟೈಲ್ ಸ್ಟೈಲ್ ಅವು. ಸ್ಟೈಲ್ ಮಗ ಅವು ಸೈಯಡ್. ಯಾನ್ ದೇವಸ್ಥಾನ ಹೋದ್ವರ್ಪ ಉಂಟು ಏನು ಇತ್ತೆ ಈ ದೇವಸ್ಥಾನ ಯಾನ್ ದೇವಸ್ಥಾನ ಅಲ್ಲಿ ಕಾಲೇಜಿಗೆ ಯಾನು ನಿನ್ನಡ ಕೇಳು ಕಾಡೆ ರಾತ್ರಿ ನಿಮಗೆ ದಾಲ ಪಾತೆ ಇರ್ತಾರಲ್ಲ. ಜೆ ಕೊಡ ರಾತ್ರಿ ಬದ ಎಂಟ ಆಯ್ತು ಬಾತ್ರಿ ನೋಡಿ. ಕಾಲೇಜ್ ಹೋದವ್ರಪ್ಪ ಬಾಯ್. ನೋಟ ಬಂಗಾರವಾಯಿತೆ ಶಿವಲ್ಲಿ. ದಾನ್ ಎತ್ತೀನಿ ಒಂದು ದೂರ ಬಿದ್ದಂಡಿ ಕಾಲೇಜಿಗೆ ಈರು ಯಾನು ಗಡಂಗು what ಅತ್ಯ ದೇವಸ್ಥಾನ ದೇವಸ್ಥಾನದ ಅವು ಎಣ್ಣೆ ಎಣ್ಣೆ ಪಾಡ್ರಿಗೆ. ಓಯ್ ನಿಖಿಲ್ ಎಣ್ಣೆ ದಿನಾಲ ಪಾಡುವಾರ? ಆ ಎಂಡ ತಿನ್ನಲ್ಲ ಬಾಡು ಯಾನ್ ಮಾತ್ರ ವಾರ ಡ್ರಡ್ ಸರ್. ಹೌದಾ ನೀವು ವಾರ ಡ್ರೆಸ್ ಅತ್ತಿ ದಿನಾಲ ಬೈಪೆರ ಅಬ್ಜ ತಿನ್ನಲ್ಲ ಬಂಡ ಹೀಟ್ ಅಬ್ಜ. ಹೌದಾ? ಹೀಟ್ ಅಬ್ಜ? ಅಂದೊಂದು ಆಯ್ 32 ರೂಪಾಯಿ ಬೊಂಡ ಬರ್ಪುಜಿ. ಅತ್ತಿ ಬೊಂಡದ ರೇಟ್ ಗಿಂತ ತಾರೆ ತಿರ್ಕೊಂಡು ಮಾರ್ಲಿ. ಓಯ್ ಎಣ್ಣೆ ಪಾಡುಂಡ ಗ್ರಹಚಾರ ಪೋಪುಂಗೆ ತಂದ ಗ್ರಹಚಾರ ಪೋಪುಂಡಜ್ಜ ಹೆಂಗ್ ಗೊತ್ತುಚಿ ಮೈಕೈ ವೇನೆಂತ ಪೋಪು ಬಲ ನಮ್ಮ ದೇವಸ್ಥಾನ. ನೋಟ ಪಾಪ ಅದಲ್ಲಿ ದೇವಸ್ಥಾನ ಪೋಯ್ ಬಂಡಿನ ದೇವಸ್ಥಾನಗೂ ದೇವಸ್ಥಾನಗೂ ನೀರು ದೂರ ಬಿದ್ದಂಡಿ ಕಣ್ಣದ ದೇವಸ್ಥಾನ ಪೋಯಿ ದೇವಸ್ಥಾನ ಇನ್ನಿ ಪಪ್ಪಲ್ಲೇ ಸೋಲೆ ಯಾ ನೆಕ್ಸ್ಟ್ ಟೈಮ್ ಬರ್ಪೆ. ಬಾಯ್ ಪಾಪ ಬಾಯ್ ಸೋನು ಬಾಯ್. ನಮ್ಮ ಪೋಯ್ ದೇವಸ್ಥಾನ ಕಣ್ಣೇತ ದೇವಸ್ಥಾನ ಎಂಗಲ್ ಗೋಪುಜಿ ದೇವಸ್ಥಾನ ಎಂಗಲ್ ಗೋಪುಜಿ ದೇವಸ್ಥಾನ ಗೋಪುಜ ದೇವಸ್ಥಾನ ದಾನಿ ಬರ್ಚಿ ಎಂಕೆಲ ಇನಿ ಅಮ್ಮೆ. ಓ ಅಮ್ಮೇರ್ ಪೋಯರಾ ನಿನ್ನ ಅಮ್ಮೇರ್ ಯಾತಿ ಜೋಕ್ಲು ನುತ್ತ ಒಂಜಿ ಗುರುತಾಯ ಮಹಾಭಾರತ ದುರ್ಯೋಧನೆ ಕಡೆ ತಕ್ಕಲಿ ಯಾನ ಎನ್ನ ಬಲಯ ಪ್ರೇಮನಾಥಿ ಪ್ರೇಮನಾಥಿ. ಲೈಟ್ ಕೊರ್ಲುಂಡು ಮಾತ ಚೂರ್ಲ ಬರ್ಪುಜಿ ಬಾರಿ ಲಾಕಿದ ಬೆಂದ್ರು ಲೈಟ್ ಮಾಡೋದು ಲೈಟ್ ಮಾಡೋದು ಅಂದ್ ಏರ್ ಬೆಂದ್ರಿ ಏರ್ ಕೆಂಡೇರಿ ಎದ್ದಂಡಿದಿ ಬದಲೇರಿ ಬೆಂದ್ರಿ ಏರ್ ಕೆಂಡೇರಿ ಮಂದ್ರಿ ಜನ್ ಮಂದ್ರಿ ಬಲ್ಲು ಜನ್ ಮಂದ್ರಿ ಪ್ಯಾಂಟ್ ಶರ್ಟ್ ಮಾತ ಬಲ್ಲು ಮಂದ್ರಿ ಮಾತ ಬಲ್ಲು ಜನ್. ಏ ಓಯ್ ಯಾನು ಪಣ್ಪೇರಿಗೆ ಈರು ಪ್ಯಾಂಟ್ ಅಂಡ್ಲ ಬೊಲ್ಲಿಲಿ ಅಂಗಿ ಅಂಡ್ಲ ಬೊಲ್ಲಿ ಇಚಿಂಡ ಬಾಯ ಅಂಡ್ಲ ಬೊಲ್ಲಿಲಿ ಎಂಕಲಿ ದಾಲ ಬೇಜರಿಜ್ಜಿ ಆಂಡ ರಾತ್ರಿಗೆ ಇರ್ನ ಕುಂಬಟ್ ಮಿಷಿನ್ ಕಟ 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 ಅನ್ನುಂಗತಿ ರಾತ್ರಿ ಸೌಂಡ್ ಮಲ್ಪಡಿ ಇರೇ ಗಂಟಲ್ದಂದು ಒಂಜಿ ಚೂರ್ ನಿದ್ರೆ ಗೊತ್ತಾಂಡೇರಿಗು ಪಗೆಲುಗು ಬೊಲ್ಲಿಲೆ ಪಗೆಲುಗು ಅವೇ ಎಲ್ಲ ಮನ್ಪಿನಿ ಪಗೆಲುಗು ಆಲ್ ಮನ್ಪಿನ ಮಗಲ್ ಪಗೆಲ್ ಕಾಲೇಜ್ ಪೋಪೆ ಪಗೆಲ್ ಬೇಲೆ ಪೋಪೆ ರಾತ್ರಿ ಕಾಲೇಜ್ ಪೋಪೆ ಅನ್ಪಿನಿ ಯಾನ್ ಪಗೆಲ್ ಬರ್ತೀನಿ ಈರ್ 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 ಬೋಪುಜಾರ ಕೊಡೆಗೆ ಇರ್ನ ಅಮ್ಮಾಡಿ ಉಂದೆ ಮಿತ್ತು ವೈಕುಂಠ ಬಾಬುಜಾರ ಮಿತ್ತ ಈ ಸುರುಪೋಲ ಯಾನ್ ಬೊಕ್ಕ ಬರ್ತೆ ಅರ್ಜೆಂಟ್ ಪ್ಯಾಂಟ್ ಬಲ್ರಿ ಉಂಟು ಮಾನ್ಯ ಬರಗಿಡ್ನ ಇಡಲಿ ಇಡಲಿ ಈರ್ ಖಾಲಿ ಅಂಗಿ ಪ್ಯಾಂಟ್ ಮಾತ್ರ ಬೊಲ್ಲುನ ಒಂದು ಪುಣ ಬೊಲ್ಲು ಜರ ಪುಣ ಏರಣ್ಣ ನಿನ್ನವ ಒಳ್ಳೆನ ಮಾತ ಯಾನ್ ಬೊಲ್ಲುಜಿ ಪ್ಯಾಂಟ್ ಶರ್ಟ್ ಮಾತ್ರ ಬೊಲ್ಲು ಪ್ಯಾಂಟ್ ಶರ್ಟ್ ಓಲೆಯಲ್ಲಿ ಪಲ್ಲೆಯಲ್ಲಿ ಏನೇ ಉಂಟು ಗೊತ್ತಾ ಹಿಂದಿನ ಈ ಕೆಪ್ಪಡ ವಾತ್ಯ ನಂದ ಯಾನ್ ಆ ಜಂಟ ಲುಂಗಿ ಕೊಡ್ತೀನಿ ನನ್ನ ಚಟ್ಟಿ ಬಲ್ಲಿ ಕೊರ್ಪುಂಡು ಇಂಚಿನ. ಆ ನಮ್ಮ ಮೆರತಾನು ಬಿದ್ದಾಡ್ ನೇತ ಮೆರತಾನು ಬಕ್ಕ ಬಕ್ಕೋಡಿ सब लोगों को मैं धन्यवाद अर्पित करता हूँ. ಮಾತಾ ಭಾಷಣ ನನ್ನ ಮುಂದೇನೊಂಜಿಲ್ಲ ಗಾಡಿಗೆ ಎತ್ತಡ ಜನ್ಮ ಸಾರ್ಥಕ. ಏನ ಪನ್ಪರುಂಬೆ, ಏನ ಪನ್ಪರು? ಇತ್ತು ಶೋಕಿಂದಿ ಪಾತ್ರೆ ಬರ್ಪುಡು ನಂಗೆ ಗೊತ್ತೇತಿ. ಯಾನ್ ಮುರನೊಂಜಿ ಕಂಚಿದ ಕಂಠನೊಂಜಿ ಭಾಷಣ ಮಲ್ದೆ. ಎಂಚಿನ ಎಂಚಿನ ಕಂಚಿದ ಕಂಠ? ಅವು ಕಂಚಿನ ಕಂಠ. ಅವೇ ಕಂಚಿನ ಕಂಠನೊಂಜಿ ಭಾಷಣ ಮಲ್ದೆ. ಐತ ಸಿಡಿ ರೆಕಾರ್ಡಿಂಗ್ ಮಲ್ಪುನಾಗ ಆ ರೆಕಾರ್ಡಿಂಗ್ ಮಲ್ಪುನಾಗ ಸಮೇತ ಬುಲ್ದೆ. ಅತ್ತ ಖಾಲಿ ಸಿಡಿ ಕೊರಂಡೆ ಯಾವ ಜಿಂಬೆ ಅಗೆಲೆ ಐತೊಟ್ಟು ಖರ್ಚಿಪ್ಲ ಕೊರು ಕಣ್ಣೀರೊಚ್ಚನ್ರಿಗೆ ಬಕ್ಕ. ಈ ಸಾದ ಭಾಷಣ, ನಿನ್ನ ಸಾದ ಭಾಷಣನೇ ಸಾರಿ ಕಟ್ಟು. ನಿಕ್ ತುಳುವೆ ಬರ್ಪುಜಿ, ಹಿಂದಿಡ್ ಭಾಷಣ ಅಲ್ಪಿಗೆ ತುಕವರ ಹಿಂದಿಡ್ ಭಾಷಣ ಅಲ್ಪಿಗೆ ಬಲ್ಗೆ. ಹಾ, ಬಲ್ಲು. ಭಾಯಿಯೋ और बहनों. ಏ ಸೋನ, ಮಗನ ಪಕ್ಷೋಡು ಬಾಯ ಮುಲ್ಲುಲ್ಗೆ. ಅಂದಪ್ಪ, ಬಾಯಮ್ಮ ಲೊಲ್ಲೆರ್, ಅರ್ನ ಮಗಲ್ ಮೇರಿ ಸಾಯ್ತು. ಮತ್ತೆ ಅವು ಬಾಯ ಮತ್ತು ಮಾರೆ. ಬಾಯೋ ಪಂಡ ಅಣ್ಣನ ಅಕ್ಕಲೆ, ಬಕ್ಕ ಬೆಹನೋ ಪಂಡ ಬುಡೇದಿ ಅಡ್ಲ. ಏ ಬುಡೇದಿ ಅಡ್ಲ ಅತ್ತು ಮಾರೆ, ಮಿಗ್ದೆ ಅಡ್ಲಂದು. मेरे प्यारे भाइयों और प्यारे बहनों, आपको मालूम है? ಮಾಲೂಮ್ ಹೈ. मालूम है. ಹಾ, ಅಲ್ಲೊಂಜಿ ಮಾಲೊಂದುಂಡು. मुझे दुख हो रहा है, हमारा देश बहुत संकट में है. ಯಾನ್ ಆಯಗ ಪಂಡ ಆಯ್ ಕೇಳುಚೆ. ಏನೆ? ಸಂಕಷ್ಟಿನಿ ಬಂಪಿನ. ಓ ಓ, ಏನ ಸಂಕಷ್ಟಿ ಬಣ್ಣಿ ಅತ್ತು, ದೇಶ ಸಂಕಷ್ಟಡುಂಡುಗೆ. देश संकट बनी, हमारा देश बहुत संकट में है. बच्चों को पीने के लिए दूध नहीं है. ಎಂಕ್ ಒಂದೇ ಬೆಚ್ಚಾಪಿನ ರಾಜಕೀಯದ. ಏನೆ? ಒಂದೇ ಬೆಚ್ಚಾಪಿನ. ಏನ್ ಬೆಚ್ಚ? ಜೋಕುಲೆಗ್ ಪೇರು ಕೊರ್ಪಿನ್ಗೆ. ಜೋಕುಲ್ ಅಮ್ಮ ಆಡ್ಲೆ ಒಂದೊಂದು ಕೆಜಿ ಚಾತ ಬೊಡಿ ಕೊರ್ರೆ. ಚಾತ ಬಡಿ ದೇಗಿಯ? ಅವು ಪಾಯಸ ಅನ್ಪೇರಿ ಸಮಾಧಾನ. ಚಾ ಮಲ್ಪೇರೆ ಗತ್ತೆ, ಚಾ ಮಲ್ಪೇರೆ ಗತ್ತ. ಇನ್ನ ಈಗ ಯಾನ್ ಸತ್ಯ ಅನ್ಪೆ, ಇಂಕ್ ಒಂದೇ ಮಾತು ಆಪಿಜಿ ನಿಗನ. ಮುರಣಿ ಅವು ಕೊರೋನಾ ದಾಣಿ ಈ ಐಟ ಅರ್ಧ ಅರ್ಧ ಕೆಜಿ ಸಕ್ಕರೆ ಗೆತ್ತಿತ್ತ ಅಂದ. ಏನ್ ಮಾಡಿ? ಪಂಪಿನ ಪೂರ ವಿಷಯ ಇತ್ತು. ಇಜ್ಜೆ? ಏನು ಇಜ್ಜೆ? ನಿಕ್ ಪಂಡ ಅರ್ಥ ಆಪಿಜಿ ನಿಕ್. ರಾಜಕೀಯ ಕರೆಕ್ಟ್ ಗೊತ್ತಾಂಡ. ನನ್ನ ಒಟ್ಟಾರ ಬರ್ರಂಡ. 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 ಎಂಕೊಂಜಿ ಫುಲ್ ಬಾಟ್ಲಿ ಬಸ್ಸಲ್ಲಂಬೆ. ಆಯ್ತ, ನಾರಿ ಬರ್ಪಿಂದಲೇ ನಾರಿ. ಇದು ನನ್ನ ನಿನ್ನ ಪ್ರೇಮ ಗೀತೆ ಚಿನ್ನ, ಇದು ಎಷ್ಟು ಸಾರಿ ಹಾಡಿದರು ಚೆನ್ನ. ಇದು ನಿಲ್ಲಲಾರದೆಂದು, ಕೊನೆಯಾಗಲಾರದೆಂದು ಈ ಪ್ರೇಮ ಲೋಕದ ಗೀತೆಯು. ಹಾಯ್ ಸೋನು, ಯಾನ್ ಕಾಲೇಜ್ ಲೈಬ್ರರಿ ಓದಿತ್ತೆ. ಲೈಬ್ರರಿಗ? ಲೈಬ್ರರಿ ಅತ್ತಿ, ಲೈಬ್ರರಿಗೆ. ಲೈಬ್ರರಿಗ. ಇವಾಗ ಪ್ರಶ್ನೆಗೇನು ಉತ್ತರ ನೋಡು. ಹಾ, ಖಂಡಿತ. ಕಲೆಗೂ ಕೊಲೆಗೂ ಇರುವ ವ್ಯತ್ಯಾಸ ಏನು? ಛೆ, ಬಾರಿ ಸುಲಭ, ಬಾರಿ ಸುಲಭ. ಅಂದ. ನಾ ಒಂದು ಮೇಸ್ತ್ರಿ ಕೆಂಪುಗಲ್ಲನ್ನು ಗಾರೆ ತೂಕದ ಗುಂಡು ನೂಲಲ್ಲಿ ಇಟ್ಟು ಅದನ್ನು ಸರಿಯಾಗಿ ಇಟ್ಟರೆ ಅದು ಅವನ ಕಲೆ. ಅದೇ ಕಲ್ಲನ್ನು ಎತ್ತಿ ಹೆಲ್ಪರ್ ಮಂಡೆಗೆ ಹಾಕಿದರೆ ಅದು ಕೊಲೆ. ಸರು ರಾಧ ಮಲ್ತೊಂದಿಲ್ಲಾರಿಯಾ? ದಾಲ್ ಇಜ್ಜಕ್ಕ, ಯಾನಲ್ಲಿಗೆ ಗಿಟಾರ್ ದಂಟ ಟ್ರೈನಿಂಗ್ ಕೊಟ್ಟು. ದಾನಿಯ ಸೋನು, ಹೊಸ ಫ್ರೆಂಡ್ ಸಿಕ್ಕಿಲ್ಲಂದ ಎಂಕಲ್ಡ ಪಾತಿರ್ನೇ ಕಮ್ಮಿ ಮಲ್ತದ. ಅಂಚ ದಾಲ್ ಇಜ್ಜಕ್ಕ, ಇಂಚಿನ ಗಮ್ಮತ್ತು. ಬೊಕ್ಕ ಸರು, ಎಂಚೊಂದು ನಿನ್ನ ಸ್ಟಡೀಸ್? ನಿಕ್ಕು ಮುಲ್ಪದಾಲ ಬಂಗ ಒಂದಿಜ್ಜತ? ಇಜ್ಜಕ್ಕ, ದಾಲ ಪ್ರಾಬ್ಲಮ್ ಇಜ್ಜಿ. ಅವಿಪ್ಪಡು ತೀರ್ದಾನಿ ನಿ ಮಸ್ತ್ ಬರ್ಲು ತಗೊಂದುಲ್ಲಾರು, ದಾಲ ಉಂಟೆ. ಅಂಚ ದಾಲೆಜ್ಜಿಯ, ಇನಿ ಎನ್ನ ಅಪ್ಪೆ ನಿನ್ನನ್ನು ಭೂಮಿ ಕಣತಿನ ದಿನ. ಅಂಚ ದೇವಸ್ಥಾನ ಪೋದು ಬರ್ತೀನಿ. ವಿಶ್ ಹ್ಯಾಪಿ ಬರ್ತ್ಡೇ ಅಕ್ಕ. ಹ್ಯಾಪಿ ಬರ್ತ್ಡೇ ಅಕ್ಕ. ಖಾಲಿ ಕೈಕೊಂಡು ಯಾವ್ದಕ್ಕ ಎಂಕ್ ಬಿರಿಯಾನಿ ಪಾರ್ಟಿ ಅವಡು. ಪಾರ್ಟಿ ಹೊಡ್ಚಿ, ಈ ರೆಂಕಲೆ ಬಂಜಿ ಪದ ಪಂಡ. ಅವಲಾಪು ಅವಲಾಪು. ಪದ ಜ್ಞಾನ. ಮೂಡೈ ಬಾರುಡು ಬೊಳ್ಳಿ ಮೂಡೊಂದುಂಡು. ಉಡಲ ಬಾರುಡು ಪ್ರೀತಿ ನಾಡೊಂದುಂಡು. ಮನಸ್ಸರಳು ಪ್ರೀತಿ ತೆಗಲು, ಮನಸ್ಸರಳು ಪ್ರೀತಿ ತೆಗಲು, ಉಡಲ ಗೂಡುಡೆತ್ತಿ ಪತ್ತಿರಾತಳು. ಕೂಡಲೇ ಸ್ಟೇಷನ್ ಮತ್ತೆ ಬರಿ ಬಂದೆ. Arjun, S C P Arjun, Mumbai crime branch ಬೈದಿನ police officer. ಪಟೇಲಕ್ಕ ಇದನ್ನ ಎನ್ನ ಲಕ್ಷ್ಮಿ ನೀರು ಕಾವೇರಿ ಅವರು ಆರು ಎನ್ನ ಚಿಕ್ಕಮ್ಮ. ಚಿಕ್ಕಮ್ಮ ಆ ದೇವರು ಒಂಜಿ ಪೊರ್ಲುದ ಗುಲಾಬಿ ಪೂರ್ಣ ಸೃಷ್ಟಿ ಮಲ್ಪನಾಗ ಆಯ್ತು ಒಂಜಿ ಮುಳ್ಳುಲ ಸೃಷ್ಟಿ ಮಲ್ಪುವೆರು. ಓಕೆ ಸರಿ ಬರ್ಪೇನೆ. ಹಾ ಲಕ್ಷ್ಮಿ, ಇನ್ನ ಸ್ವರ ಮಾತ್ರ ಭಾರಿ ಶೋಕುಂಡು. ಲಕ್ಷ್ಮಿ, ತರಕಾರಿ ಬರ್ತದೆ. ತೀರು ಬಾಬಣ್ಣಿ ಪೋಸ್ಟ್ ಮ್ಯಾನ್ ಬಾಬಣ್ಣ ತೀರು ಅಂದ್ರೆ ಏನ್ ಬಾಬಣ್ಣಿ ಎಲ್ಲ ಗೊತ್ತಾಯ್ತು ಸರ್. ಅರ್ಜುನ್ ಅರ್ಜುನ್ ಒಂದಿಜ್ಜ ಒಂಜಿ 20 ವರ್ಷ ಪಿರವಡು ಒಂದೇ ಕಕ್ಕಳಿ ತೂಜಾಟ ಮುರ್ಕೊಂಡಿರ್ತಾರೆ ಎಲ್ಲ ಹುಡುಗನ ರಕ್ಷಣೆ ಮಾಡುದು ಜರ ಅಂದಂದೆ ಆ ಬಾಲೈತೆ ಒಲ್ಪಲ್ಲೆ ಯಾನಂತ ಬಾಬಣ್ಣ ಅರ್ಜುನ್ ಏತ್ ಅಂದು ಬಾಬಣ್ಣ ಆ ನೀರು ರಕ್ಷಣೆ ಮಾಡ್ತಿದ್ದ ಇಂಚ ಪೊಲೀಸ್ ಆಫೀಸರ್ ಅವರಿಗೆ ಆತಂದು ಇರ್ಲ ಕೈತಾರೆ ಮತ್ತೆ ಪಾತರಿಗಳ ಆತಂದು ಮಾತಾ ಈರಂಗ ಪುನರ್ಜನ್ಮ ಪಡೆಯರು ಬಾಬಣ್ಣ ಅಂದ್ರೆ ಇರ್ನ ಈರು ನಾನು ಯಾನು ವಾ ಜನ್ಮಡ ತಿರ್ಪ ಸಾಧ್ಯ. ಒಂದು ಬತ್ತೆ ಎನ್ನ ಋಣ ಅಂತ ಉಂಟು ನಿನ್ನ ಅಪ್ಪ ಅಮ್ಮೆ ಬಂದಿನ ಪುಣ್ಯ ಆ ದೇವರು ನೀನು ಬದುಕ ಅವಂದು ಇದೆ ಒಪ್ಪಲ್ಲ ದಾದಾ ಎಂಕುಲ್ ಬಂಡ ಮಾತಾ ಪಪ್ಪಗೆ ಬಾಂಬೆ ಬೇಲೆ ಆಯ್ಬೇಕ ಪೂರ ಎಂಕುಲ್ ಬಾಂಬೆ ಸಟ್ಲಾಯ ಎನ್ನನ್ನು ಕಲ್ಪನ ಹುಷಾರ ಅಂತುವುದು ಪಪ್ಪನ ಎಣ್ಣ ಅಲ್ಲೇ ಒಂದು ಶಾಲೆ ಸೇರ್ಪೋಯ ಎಲ್ಲ ಮಾತಾ ಖರ್ಚು ಆರು ತೋತೇರು ಬಾಬಣ್ಣ. ಆ ಮಾತು ಒಂಜಿ ಮಲ್ಲ ದೇಶಭಕ್ತಿ ಈ ಸರ್ಕಾರದ ಭ್ರಷ್ಟಾಚಾರದ ವಿರುದ್ಧ ಮಸ್ತ್ ಹೋರಾಟ ಮಾಡ್ತಾ ಆಂಡ ಒಂಜಿ ದಿನ ಒಂಜಿ ದಿನ ಎಂಕಲ ಕಣ್ಣೆದುರಿಗೆ ಆ ತನಿನ ಕಿರಿಯರು ಹರಿನ ಆ ತ್ಯಾಗ ಎನ್ನ ಜೀವನದ ದಿಕ್ಕೇ ಬದಲಾಣ. ಆ ಪಾಪಿನ ಬರ ಕೆರಡು ಬಂದು ನೆತ್ತೆ ಕುದಿಯ ಅಂತ ಐಕ್ ಸರಿಯಾದ ಪೊಲೀಸ್ ಮೇಲೆ ತಿಕ್ಕೊಂಡು ಆಫೀಸರ್ ಆಯ ಎಂತೋ ಪಾಪಿಯನ್ನು ಎನ್ಕೌಂಟರ್ ಬಂದು ಕಿರಿಯ ಆಟ ಬಾಬಣ್ಣ ಏತೆ ಪಾಪಿಯನ್ನು ಎನ್ಕೌಂಟರ್ ಬಂದ ಕೆಂಡಲ ಪಾಪಿಲ್ ಪುಟ್ಟನ ಬಾಬಣ್ಣ ಪಾಪಿಲ್ ಪುಟ್ಟನ. ಸಾರಿ ಬಾಬಣ್ಣ, ನಾನು ಎನ್ನನೇ ಸ್ಟೋರಿ ಬಂದಲ್ಲೇ ಆ ಎಂಕ್ ಆ ಪಣ್ಣು ನನ್ಗೆ ಗೊತ್ತಾಯ್ತು. ಮೋಲು ಮೋಲು ಎನ್ನ ಮೋಕೆದ ಮಗ ಲಕ್ಷ್ಮಿ ನಾನು ರೀ ಮೊಲ್ಲ ಪಲ್ಯ ಸುರೇಶ್ ಬಾಬಣ್ಣ ಎನ್ನ ಲಕ್ಷ್ಮಿನ ಸ್ವರ ಮಾತ್ರ ಭಾರಿ ಹಾಕೊಂಡು ಅಂಚ ಮಸ್ತ್ ಬೊರ್ಲು ಬೊರ್ಲು ಆ ದೇವೇರು ಬೊರ್ಲು ನಂಜಿ ಕೊರಿಯರ್ ಆಟ ಪಪ್ಪ ಕುಡ ಶುರು ಮಾಡ್ತಾರ ಎಂಕ ಮದಿಮೇಂಡ ಇರೆ ನೀರು ತೂವನ್ವೇರು ಯಾನು ನಾನು ಬರ್ತೆ ಬಾಬಣ್ಣ. ಯಾನು ಮೊದಲೇ ಬರೋದಿಪ್ಪನಾಗ ಆಲ್ಪಂಜಿ ಪೊಡ್ದು ಪೂತ ಪೂ ಮಾರದಿತ್ತೆ ಅಂದಂದಾರ್ ಮಾರು ನಾನು ಇಲ್ಲಾಗ ಪೋನಾಗ ಒಂದು ಲೇಟ್ ಹಾಕೊಂಡು ಅದಕ್ಕೆ ಪೂ ಬಾರ್ದಿತ್ತು. ಈರು ಈರು ಹೆಂಗೆ ಪುನರ್ಜನ್ಮ ದೇವಿಯರು ಒಂದನ್ನು ಇರ್ನ ಕೈತೆ ಈರು ದೇವರಿದ್ದಿಲ್ಲ ಮನೆ ಆ ಪೂ ದೇತಾನ ಮಗ.